ಚರಿತ್ರೆ ಇನಿ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಪಂಡ ರಡ್ಡ್ ಸ್ಟೆಪ್ ಮಲ್ತುಂಡಲ ಜೀವನ ಚರಿತ್ರೆ ಕಂಟಿನ್ಯೂ ಆಪುಜಿ ಆಂಡಲ ಉಂದೊಂಜಿ ಪಾರ್ಟ್ 2 ಎನ್ನ ಲೈಫ್ ಲೈಫ್ ಸ್ಟೋರಿ ಲ ಪನ್ಪೆರ್ ಜೀವನ ಚರಿತ್ರೆ ಇಂದ್ಲ ಪನ್ಪೆರ್. ಐತ ಬಗ್ಗೆ ಬೊಕ ನೆತ್ತ ಬಗ್ಗೆ ಗಾಡಿದ ಬಗ್ಗೆ ಒಂತೆ ಬೇಜಾರ್ ಕೆಲ ವಿಷಯ ಉಂಡು ಶೇರ್ ಮಲ್ತೊನಗ ಪಂಡುದು. ಮಾತೆರೆಗ್ಲ ಎಂಚ ಉಲ್ಲರ್ ಮಾತೆರ್ಲ ಹುಷಾರುಲ್ಲ ಅಂದಿನಂದಿಲ್ಲ ಯಾನ್ಲ ಮಸ್ತ್ ಹುಷಾರುಲ್ಲೆ. ಇನಿ ಕಾಂಡೆನೆ ಬರ್ಸ ಒಂತೆ ಇತ್ತೆ ಬುಡ್ಂಡು ಬರ್ಸ ಕಮ್ಮಿ ಆಂಡ್ ಬತ್ತುಂಡು ನಿಕ್ಲೆಗ್ ಇಂಚನೆ ಬರ್ಸ ಉಂಡ. ಇನಿ ದಾದ ಟಾಪಿಕ್ ಪಂಡ ಲೈಫ್ ಸ್ಟೋರಿ ಇಂದ್ಲ ಪನ್ಪೆರ್ ಅಂಚನೆ ಜೀವನ ಚರಿತ್ರೆ ಇಂದ್ಲ ಪನ್ಪೆರ್ ಪಂಡ ನಿಜ ಆತಿನ ಘಟನೆ ಪಂಡ ಐನಿಕೆ ಇಂದ್ ಬ್ಯಾಡ್ ಕಮೆಂಟ್ ಪಾಡೊಡ್ಚಿ ನಿಕ್ಲ್ ಬೊರ್ಚಂದ್ ಪೂರ ಎಡ್ಡೆ ಕಮೆಂಟ್ ಯಾನ್ ಆನ್ಸರ್ ಮಲ್ಪೆ. ಬ್ಯಾಡ್ ಕಮೆಂಟ್ ಪಾಡೊಂದು ಅಗತ್ಯ ಇಜ್ಜಿ. ಎಂಕ್ ಕೇನ್ನಕ್ಲೆನ ಎನ್ನ ಹಸ್ಬೆಂಡ್ ಉಲ್ಲೆರ್. ಎನ್ನ ಹಸ್ಬೆಂಡ್ನ ಒಪ್ಪಿಗೆ ಇಜ್ಜಂದೆ ಒವ್ಲ ವೀಡಿಯೋ ಆಡ್ ಒವ್ಲ ಮಲ್ಪುಜಿ. ಆರ್ನ ಪರ್ಮಿಷನ್ ದೆತ್ತೊಂದು ಯಾನ್ ವೀಡಿಯೋ ಮಲ್ಪುನು. ಬೊಕ್ಕೊರಿಯಗ್ ಬ್ಯಾಡ್ ಕಮೆಂಟ್ ಪಾಡೊಡ್ದು ಅಗತ್ಯ ಇಜ್ಜಿ ಎನ್ನ ಬಗ್ಗೆ ಪಾತೆರೊಡು ಪಂಡುದು. ಎಡ್ಡೆ ಕಮೆಂಟ್ಗ್ ಯಾನ್ ಎಡ್ಡೆ ಆನ್ಸರೇ ಕೊರ್ಪೆ. ಎನ್ನ ಕಷ್ಟ ಶೇರ್ ಮಲ್ತುಂಡ ಏರೆಗ್ಲ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಯಾನ್ ಬ್ಯಾಡ್ ಕಮೆಂಟ್ ಪಾಡ್ನಕ್ಲೆ ಪನ್ನಿ ಒಂಜಿ ಕಷ್ಟ ಶೇರ್ ಮಲ್ತಿನಕ್ಲ ಬೆದರಿಕೆ ಪಾಡುನಕ್ಲು ಇಪ್ಪೆರ್. ನಮೊಂಜಿ ಎಡ್ಡಪ್ಪ ಪಂಡ ನಮನ ಕಾರ್ದಡಿಕ್ ಪಾಡ್ದ್ ದೊಂಕುನಕ್ಲೆ ಮಸ್ತ್ ಜನ ಇಪ್ಪೆರ್. ಒಂಜಿ ಆಪುಂಡ ಪಾಪದ ಹೆಲ್ಪ್ ಮಲ್ಪೊಡು. ಪಂಡ ಎಂಕ್ ಎನ್ನ ಎಂಕ್ ಪನ್ಯತ ಯಾನ್ ಬೇತೆಕ್ಲೆಗ್ಲ ಹೆಲ್ಪ್ ಮಲ್ಪೊಡು ಆಪುಂಡ ಬೊಕ್ಕ ಅಕ್ಲೆನ ಮನಸ್ಗ್ ಬೇಜಾರ್ ಮಲ್ಪರೆ ಬಲ್ಲಿ. ಅಕ್ಲೆನ ನಿಜ ಆತಿನ ಘಟನೆ ಪಂಡ ಐಕ್ ಒಂಜಿ ಬ್ಯಾಡ್ ಕಮೆಂಟ್ ಪಾಡೊಡ್ಚಿ ಆತೆ. ಯಾನ್ ಏರೆಗ್ಲ ಪೋಡ್ತುದಲ್ಲ ವೀಡಿಯೋ ಮಲ್ತೊಂದಿಜ್ಜಿ. ಎನ್ನ ಇಷ್ಟ ಎನ್ನ ಮೊಬೈಲ್ ವೀಡಿಯೋ ಮಲ್ಪರೆ ಎನ್ನ ಅಪ್ಲೋಡ್ ಮಲ್ಪರೆ. ಬೇತೆಕ್ಲೆನ ಪಾತೆರ ಕೇಂದ್ ಪಂದ್ ಯಾನ್ ಕೇನೊಡು ನಂಕ್ ಅಗತ್ಯಲ ಇಜ್ಜಿ. ಯಾನ್ ಇನಿ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಆ ವೀಡಿಯೋ. ಫಸ್ಟ್ಗ್ ಗಾಡಿ ತೂವೊಂದು ಬರ್ಕ. ಗಾಡಿದ ಬಗ್ಗೆ ಲ ಅಪಗ ಮದ್ಮೆ ಸುರುಟ್ ಗಾಡಿ ಪೂರ ಇತ್ತುಜಿ. ಐಕ್ ಎಂಕ್ಲೆಗ್ ಒಂಜಿ ಫ್ಯಾಮಿಲಿ ಅಂದ್ ಪನೊಲಿ ಬೊಕ ಒಂಚಿ ಬೇತೆ ಅಕುಲು ಇಂಚ ಮಸ್ತ್ ನೆಗ್ಲೆಕ್ಟ್ ಮಲ್ತಿತ್ತೆರ್ ಎಂಕ್ಲೆಗ್. ಆಯೆ ಪರ್ಪೆಲೆ ಗಾಡಿ ಏಪ ದೆಪ್ಪರೆ ಆಯನ ಬುಡೆದಿನ ಏಪ ಗಾಡಿ ಲೆತೊಂಪಾರ ಆಯೆ ಅಂಚಿತ್ತಿನೈ ಆಯನ ಇಲ್ಲಡ್ ದಾಲ ಇಜ್ಜಿ. ಆಯೆ ಗಾಡಿ ದೆತೊನುವೆನ ಆಯನ ಮುಸುಂಟುಗು ಆಯನ ಸುರ್ಪಗ್ ಪೂರ ಅಂದ್. ತೂಲೆ ಮನುಷ್ಯಗ್ ದುಡ್ಡು ಇತ್ತ್ಂಡ ಬೆಲೆ ಆಯೆ ಕಷ್ಟಡ್ ಇತ್ತ್ಂಡ ಆಯಗ್ ಬೆಲೆ ಕೊರ್ದು ಪಾತೆರ್ನ ಅವು ಏನ್ ಪನ್ಪೆರ್ ನರಮನಿನ ಗುಣನೆ ಇಜ್ಜಿ. ಅಂಚಾಂಡ ಅವುಲ ಎಂಕ್ಲೆಗ್ ಮಸ್ತ್ ಬೇಜಾರ್ ಇತ್ತ್ಂಡ್ ಆಂಡ ಆರ್ ಪರ್ಪೆ ಬುಡಿ ಬೊಕ ಆರ್ ಗಾಡಿ ಪೂರ ದೆತ್ತೊಂಡೆರ್ ಪಂಡ ಒರನೆ ಅಮೌಂಟ್ ಎಂಕ್ಲೆಡ ಆತ್ ಇಜ್ಜಾಂಡ್. ಇಜ್ಜಾಂಡ್ ಪಂಡ ಸೆಕೆಂಡ್ ಹ್ಯಾಂಡ್ ಗಾಡಿ ಬೈಕ್ ದೆತ್ತೊಂಡೆರ್ ಇತ್ತೆ ಸ್ಕೂಟಿ ಇಪ್ಪುನು ಬೈಕ್ ದೆತ್ತೊಂಡೆರ್ ಬೈಕ್ ಪಂಡ ಒಂತೆ ಸಾಲ ಮಲ್ತುದು ಏರೆ ಏರೆನ ಕೈಕಾರ್ ಪೂರ ಪತ್ತುದು ಒಂತೆ ಸಾಲ ಪೂರ ದೆತ್ತೊಂದು ಒಂಜಿ ಬೈಕ್ ದೆತ್ತೊಂಡೆರ್. ಅವು ಗೊತ್ತುಂಡತೆ ಪರ್ಪುನ ಪರ್ಪುನ ಬುಡಿ ಬೊಕ್ಕಲ ಒಂಜಿ ಅಂಗಿ ಇಪ್ಪುಂಡೆ ಪರ್ಪೆಲೆ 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 ಇಂದ್. ಅಂಚ ಗಾಡಿ ದೆತ್ತೊಂಡೆರ್ ಒಂಜಿ ಸೆಕೆಂಡ್ ಹ್ಯಾಂಡ್ 25,000 ರೂಪಾಯಿದ ಬೈಕ್ ಬೈಕ್ ಪೂರ ಬೆಸ್ಟ್ ಇತ್ತ್ಂಡ್. ದಾದ ಪಂಡ ಇಲ್ಲಗ್ ಕೊನೊತಿತ್ತೆರ್ ಬೇತೆ ಅರೆಗ್ ಬೈಕ್ ಬುಡ್ರೆ ಗೊತ್ತಿಜ್ಜಂಡ್ ಬೇತೆ ಕೊನೊತೀರ್ ಇಲ್ಲ ಬತ್ತುಂಡ ಬೈಕ್ ಸ್ಟಾರ್ಟ್ ಆಯೆರೆ ಕೇನುಜಿ. ಸುಮಾರ್ ಜನ ಬತ್ತೆರ್ ಟ್ರೈ ಮಲ್ತೆರ್ ಬೈಕ್ ಎಂಕ್ಲರ ಕೊನೊಪ ತೂಪ ಎಂಚ ಉಂಡು ಅಂಚನೆ ಇತ್ತ್ಂಡ್. ಪಿದಯಿ ಪೋಯಿಕ ಬೈಕ್ ಸರಿ ಉಂಡು ಇಲ್ಲಡ್ ಕೊನೊತೆಗ್ ಬೈಕೇ ಸ್ಟಾರ್ಟ್ ಆಪುಜಿ ಅವ್ಲೆ ತೂಲೆ ಸೋಲ್ ತೂಲೆ ಐಕ್ಲೊಂಜಿ ಎಂಕ್ಲ್ನ ಏನ ಪನ್ಪೆರ್ ನಸೀಬುಗೊಂಜಿ ಅವು ಬೈಕ್ ಸ್ಟಾರ್ಟ್ ಆಯಿಜಿ ಐನ್ಲ ಬೈಕ್ನ್ ಮಾರಿಯೆರ್. ಪಂಡ ಅರೆಗ್ ಕಾಲೇಜ್ ಪೋವೊಂದಿಪ್ಪುನ ಬೈಕ್ ಪೂರ ಫ್ರೆಂಡ್ನಕ್ಲೆನೊಟ್ಟುಗು ಪೂರ ಕಲ್ತಿತ್ತೆರ್ಗೆ ಪಂಡ ಒಂತೆ ಪಂಡ ನಮಡ್ ಇತ್ತ್ಲಕ ಬೊಕ್ಕರೆನ ಬೈಕ್ ದೆತ್ತೊಂದು ಬುಡ್ಪುನ ಅವು ಏತಂಡಲ ಸರಿ ಸರಿ ಆಪುಜಿ ಪಂಡುದು ಆರ್ ಏರ್ನಲ ಬೈಕ್ ಪೂರ ದೆತ್ತೊಂದು ಪೇಟೆಗಾಡು ಪೂರ ಪೋಪೆದಿಜ್ಜೆರ್ ಎಂಕ್ ಬಸ್ಸುಟೆ ಪೋಪೆದ್ನ ಬಸ್ಸುಟೆ ಬರ್ಪೆದ್ನ ಮಧ್ಯಾಹ್ನ ಸುರುಟ್ಲ. ಐತಕ್ ಬೈಕ್ ದೆತ್ತೊಂಡ ಅವುಲ ಆಯಿಜೆ ಐತೊಕ್ಕ ನಿರ್ಧಾರ ಮಲ್ತೆರ್ ಸ್ಕೂಟಿ ದೆತ್ತೊಂಡು ರಗಲೆ ಬೊರ್ಚಿಂದ್ ಅಂಚ ಪೊಸ ಸ್ಕೂಟಿ ದೆತ್ತೊಂಡೆರ್. ಪಂಡ ಸ್ಕೂಟಿಗ್ಲ ಆಜಿ ವರ್ಷ ಆವೊಂದು ಬತ್ತುಂಡು ದೆತ್ತೊಂದು ಪರ್ಪುನ ಬುಡಿ ಬೊಕ್ಕನೆ ದೆತ್ತೊಂದಿ ಸ್ಕೂಟಿಲ. ಅಂಚನೆ ಎಂಕ್ಲೆ ನೀರ್ನಾಯ್ದ ಕಡೆ ಮಲ್ತೆರ್ ಅಕ್ಲೆನ ಎದುರು ಎಂಕುಲು ಒಂಜಿ ಗಾಡಿಲ ದೆತ್ತ ಪಂಡ ಫಸ್ಟ್ ಒಂಜಿ ಬೈಕ್ ದೆತ್ತೊಂಡ ಸರಿ ಆಯಿಜಿ ಅತೆ ಉಂದುಲ ಕರೆಕ್ಟ್ ಉಂಡು. ಆಜಿ ವರ್ಷ ಆಂಡ್ ಬೈಕ್ ಸ್ಕೂಟಿ ದೆತ್ತೊಂದು. ತೂಲೆ ಒರಿಯನ ಮನುಷ್ಯನ ಭವಿಷ್ಯ ಇನಿತ್ಲಕ ಎಲ್ಲೆ ಇಪ್ಪುಜಿ ಪನ್ಪೆರ್. ನಮ ಅವರೆಡ್ ಗಾಡಿ ಇಜ್ಜಿ ಪಂಡುದು ಆಯನ್ ದೂರ ದೃಷ್ಟಿ ಮಲ್ಪರೆ ಬಲ್ಲಿ. ಆಯ್ ಕಷ್ಟಡುಲ್ಲಿ ಪೂರ ಅಂಚ ಮಲ್ಪೆರೆ ಬಲ್ಲಿ ಐದು ಬೊಕ್ಕ ಕುಡೊಂಜಿ ಬೇಜಾರ್ದನೆ ಸಂಗತಿ ಪನ್ಯತ್ಯಾನ್ ಎಂಕ್ ಒಂಜಿ ಸ್ಟೆಪ್ ಪಂಡ ಒಂಜಿ ಸ್ಟೆಪ್ ಕಷ್ಟ ಉಂಡೆಂದು ಐದು ಬೊಕ್ಕ ಅರೆಗ್ ನೈಟ್ ಗಾಡಿ ಬುಡ್ರಾಪುಜಿ ಕಣ್ಣದ ಪ್ರಾಬ್ಲಮ್ ಪಂಡ ಇಂಚ ಪಗೆಲ್ ಪೂರ ಗಾಡಿ ಪೂರ ಪತ್ತ ಪೋಪೆರ್ 6 ಗಂಟೆ ಬೊಕ್ಕ ಗಾಡಿ ಪತ್ತ ಬಾರಾಪುಜಿ ಪಂಡ ಕಣ್ಣುದಾರೆಗ್ ಕಣ್ಣು ತೋಜಿ ರಾತ್ರೆ ಬಡ ಗಾಡಿ ಬುಡ್ದು ಕೆಲ ಗಾಡಿ ಪೂರ ಬುಡ್ಪೆರತೆ ಇಂಬೆರೆ ತೋಜಿ ಗಾಡಿ ರಾತ್ರೆ ಬುಡ್ಪುಜೆರ್ ಬುಡ್ರಾಪುಜಿ ಪಂಡ ಮಸ್ತ್ ಬಂಗ ಬತ್ತ ಬಂಗ ಬತ್ತನಗ ಆಸ್ಪತ್ರೆ ಪೂರ ಪೋಯ ಉಡುಪಿ ಮುಟ್ಟ ಪೋತ ಕಣ್ಣು ಡಾಕ್ಟರ್ ಅವ್ಲು ಕೇನ ದಾಲ ಮಿಸ್ಟೇಕ್ ಇಜ್ಜಿ ಕಣ್ಣದ ನರತ ಮಿಸ್ಟೇಕ್ ಅಂತ ಪನ್ಪೆರ್ ಕನ್ನದ ಬೊಕ್ಕ ಸುಬ್ರಹ್ಮಣ್ಯ ಪ್ರಕೇಂತುನ ಕಣ್ಣದ ದೋಷ ಅಂಚೆ ಇಂಚ ಪಂಡ ಸುಬ್ರಹ್ಮಣ್ಯ ಪೋಯಿ ಕೆಲವು ಸತಿ ಪೋಯಿ ಪೋಯಿನೆಕ್ ಲೆಕ್ಕನಿಜ್ಜಿ ಆಂಡ ಕಣ್ಣದ ಸಮಸ್ಯೆ ಆರ್ನ ಸರಿಗಟ್ಟ ಆತುಜಿ ಎಂಕ್ ಅವ್ಲೊಂಜಿ ಮಸ್ತ್ ಬೇಜಾರ್ ಎಂಕ್ಲು ಎನ್ನಿದಿಪ್ಪರು ಇರೆ ದುಂಬು ಗೊತ್ತಿಜ್ಜಾಂಡ್ ಮದ್ಮೆದ ದುಂಬು ನೆನೆದಿಪ್ಪರು ಖಂಡಿತ ಪಂತುಜೆರ್ ಎಂಕ್ ಕಣ್ಣದ ಪ್ರಾಬ್ಲಮ್ ಉಂದು ಪಂತುಜೆರ್ ಪಂಡ ಕೇಂಡ ಪನ್ಪೆರ್ ಎಂಕ್ ಏರ್ ಎನನ್ ಒತ್ತೊನುವೆರ್ ಅಂಚ ಯಾನ್ ಪಂತುಜಿ ಪನ್ಪೆರ್ ಅವ್ಲು ಪನ್ಪೆರ್ ಅವು ಮಸ್ತ್ ಮಾತ್ರ ಬೇಜಾರ್ ಉಂಡು ಅವು ನಮಕ್ ಪನೊನರೆಲ ಆಪುಜಿ ಆಯಿಂದೊಕ ನಮ ಏನ ಮನ್ಪರೆಲ ಆಪುಜಿ ಅರ್ನ ಕಣ್ಣದ ಸಮಸ್ಯೆ ಪಂಡುದು ನಮ್ಮ ಆಯ್ನಾತ್ ಬಂಗ ಬತ್ತ ಉಡುಪಿ ಮುಟ್ಟ ಪೋದು ಸುಮಾರು ಕಣ್ಣು ಡಾಕ್ಟರ್ ಪೋದು ತೋಜಪ್ಪಾಯ್ ಓಲ್ ಪಂಡೆರಡೆ ಕಣ್ಣು ಡಾಕ್ಟರ್ ತೋಜಪ್ಪದು ಮಸ್ತ್ ಬಂಗ ಬತ್ತ ಆಂಡಲ ಕರೆಕ್ಟ್ ಆಯ್ಜಿ ಪಂಡ ರಾತ್ರೆ ಪಾರಾಪುಜೆರೆಗ್ ಕುಡ ಪಂದಿತ್ತೆ ಎನ್ನ ಕಣ್ಣೊಂಜಿ ಕೊರ್ಪೆ ಇರೆಗ್ ಅಂಚ ಆಪರೇಷನ್ ಮಲ್ತೊನ್ಗ ಅಂದ್ ಅವ್ಲ ಬೊರ್ಚಿ ಪಂಡೆರ್ ಬೊರ್ಚಿ ಎಂಕ್ ಏತ್ನೇಟ ಪಗೆಲ್ ಗಿಡ್ಪೆರೆ ಆಪುಂಡು ಆತ್ನೇಟ ಗಾಡಿ ಗಿಡ್ಪೆ ಬೊಕ್ಕ ಯಾನ್ಲ ಆತ್ ಕಲ್ದಜಿ ಒಂತೊಂತೆ ಮಾತ್ರ ಗೊತ್ತಿಪ್ಪುನು ಗಾಡಿ ಬುಡ್ರ ಫುಲ್ ಸರ್ವಿಸ್ ಇಜ್ಜಿ ಗಾಡಿ ಬುಡ್ದು ಸ್ಕೂಟಿ ಪಂಡ ಅವು ಮಸ್ತ್ ದುನ್ನಲುಂಡು ಗಾಡಿ ದಾದ ಪನ್ಪುನು ಪೂರ ಎಂಕ್ಲ ಆನೆ ಬರಡ್ ಏನ್ ಪನ್ಪೆರ್ ಪೂರ ಒಟ್ಟುಗು ಆತ್ ಮನ್ಪೆ ಪನ್ಪುನಂತ ಒರಿಯನ ಪನ್ಪೆರ್ ಇತ್ತೆ ಏನ ಮರ್ಯಾದೆ ಮರ್ಯಾದೆ ನೆಕ್ಕ್ ಪೂರ ಮರ್ಯಾದೆ ಇಜ್ಜಿ ಇಂಚ ಪೂರ ಪ್ರಾಬ್ಲಮ್ ಇಪ್ಪುನ ದಾದ ಮರ್ಯಾದೆ ಜೀವ ಇತ್ತಿನತೆ ಮರ್ಯಾದೆ ಪನ್ಪೆರ್ ಮನುಷ್ಯನ ಪನರ ಆಪುಜಿ ನೀರ್ದ ಮಿತ್ತ್ ಇತ್ತಿನ ಗುಳ್ಳೆದಕ ಅವು ಗುಳ್ಳೆ ಏಪ ಪುಡಾವುಂಡು ಪಂಡ ಸಾಧ್ಯ ಇಜ್ಜಿ ಮನುಷ್ಯನ ಐಕೆ ಪನ್ಪುನು ಬೊರ್ಚನ್ನ ಕೆಲವು ಜನ ಇಪ್ಪೆರ್ ಐಕಂದೇ ನಮನ ಪುದರ್ ಹಾಲ್ ಮಲ್ಪರೆಗೋಸ್ಕರಂದೇ ಇಪ್ಪೆರ್ ಕೆಲದಕ್ಲು ಬ್ಯಾಡ್ ಕಮೆಂಟ್ ಪಾಡ್ರ ಅಂಚ ಒಂಜಿ ವಿಷಯ ಕೋಡೆ ಮೈನ್ ಮೈನ್ದ ಮಾತ್ರ ಪಂತಿನ ವೀಡಿಯೋಡು ಇನಿ ಒಂತೊಂತೆ ಕ್ಲಿಪ್ಪಿಂಗ್ ಕ್ಲಿಪ್ಪಿಂಗ್ ಪನೊಂದು ಪೋಪೆ ಒಂತೊಂತೆ ಮೈ ಮೈಂದ ಇತ್ತಿನ ಪಂಡೊಂದು ಪೋತುನ ಒರಿದಿನೇನು ಇನಿ ಕ್ಲಿಪ್ಪಿಂಗ್ ಮಲ್ತೊಂದು ಪೂರ ಪೋಪೆ ಕಂಟಿನ್ಯೂ ಮಲ್ತೊಂದು ಪೋಪೆ ಆಂಡ ರಡ್ಡ್ ದಿನತ ವೀಡಿಯೋಡ್ಲ ಕಂಟಿನ್ಯೂ ಆಪುಜಿ ಆತ್ ಎಂಕ್ಲೆನ ಲೈಫ್ ಸ್ಟೋರಿ ಉಂಡು ಪನ್ನಗನೆ ಆ ಪರಿಸ್ಥಿತಿ ಏರೆಗ್ಲ ಬರ್ರೆ ಬಲ್ಲಿ ಬೊಕ ಒರಿಯೆ ಪಂಡ ಮಾಮಿನಲ ಅಂಚನೆ ಆರ್ ಮಾಮು ತೀರಿ ಬೊಕ್ಕ ಆರ್ನಾತೆಗ್ ಇಪ್ಪುನು ಆರ್ನಾತೆಗ್ ಪಾತೆರ್ನು ಬಾಲೆನ್ ಸರಿಕಟ್ಟ್ ತೂಪುಜೆರ್ ಪರಡೆ ಬಾಲೆಡ್ ಪೂರ ಪಾತೆರಂದೆ ಕುಲ್ಲುನು ದಾಲ ಯಾನ್ ಮಲ್ತಿನಲ ತಿನೊಂದು ಇಜ್ಜಾಂಡ್ ಇತ್ತೆ ಒಂತೆ ಒಂತೆ ಕರೆಕ್ಟ್ ಆವೊಂದು ಪೋದೆರ್ ಪೂರ ಕರೆಕ್ಟ್ ಆದ್ ಮಲ್ತೊಂದು ಪೋವುದ ಅಂಚ ಅವ್ಲೊಂಜಿ ಪ್ರಾಬ್ಲಮ್ ಎನ್ನ ಲೈಫ್ ಡ್ ಬೊಕ ನಮಕ್ ಅಂಚ ಇಲ್ಲ ಕೊರ್ನೆ ಅಂಚ ಇತ್ತುಂಡ ಮಸ್ತ್ ಬಂಗನೆ ಬೊಕ ಹಸ್ಬೆಂಡ್ ಬರ್ಪೆನ ಸ್ಟೋರಿಗ್ ಆರ್ ಇಲ್ಲ ಬರೊಂದಿಪ್ಪುನ ಟೈಮ್ ಇಲ್ಲ ಪೂರ ಬರ್ಪಿತ್ತಿಜೆರ್ ಬಸ್ ಸ್ಟ್ಯಾಂಡ್ ಪೂರ ಜೆತ್ತುದು ಏರ್ ಏರ್ನ ಇಲ್ಲಡ್ ಜೆತ್ತುದು ಮಾಮಿ ಪಂಡೊಂದು ಕಣ್ಣೀರ್ ದೆತ್ತೊಂದು ಇತ್ತೆರ್ ಅನಡ ಪಂಡುದು ಇಂಚ ಇಂಚ ಪೋಲ್ದಿ ಇಂದ್ ಪಂಡ ಎಂಕ್ ಮದ್ಮೆದ ದುಂಬು ಸ್ಟೋರಿ ಎಂಕುಲು ಪೋನಲ್ಪುನಾಯೆ ಅವ್ಲುಲ್ಲೆ ಮೂಲುಲ್ಲೆ ಪಂಡುದು ಪನೊಂದು ಇತ್ತೆರ್ ಬರ್ಪಿದುಜೆ ಇಲ್ಲಗ್ ಮಗನ ಪದ್ರವುಂಡು ಅಂಚ ಬೊಕ್ಕ ಪನೊಂದಿತ್ತೆರ್ ಮಾಮಿ ಲಕ್ಕುದು ಕೂಲಿಲ ದೆಕ್ಕಿದುಜೆ ಕಾಂಡೆ ಕಾಂಡೆನೆ ಪರ್ಪುನು ಗಲಾಟೆ ಮಲ್ಪೆದೆ ಎಂಕ್ಲೆಡ ಕಿರಿಕಿರಿ ಮಲ್ಪೆದೆ ಪೂರ ಪನೊಂದಿತ್ತೆರ್ ಎಂಕ್ ಬೇಲೆ ಪೂರ ಆಪೆದಿಜ್ಜಿ ಈ ರಾತ್ರಿ ಪಗಲ್ ನಿದ್ರೆ ಇಜ್ಜಂದೆ ಪೂರ ಮಾಮಿ ಪನ್ಪೆದೆರ್ ಪಂಡ ಆರ್ ವೀಡಿಯೋ ಬರ್ಪುಜೆರ್ ಆರ್ ಅಕ್ ದುಂಬುದಕ್ಲ್ ಅಂಚನೆ ಕೆಲವು ಜನ ಬರ್ಪೆರ್ ಮೇರ್ ಬರ್ಪುಜೆರ್ ವೀಡಿಯೋಗು ಯಾನ್ ಏತೋ ಸರ್ತಿ ಬಲ್ಲೆ ವೀಡಿಯೋಗು ಪಂದಿತ್ತೆ ಅರೆನ ಹಸ್ಬೆಂಡ್ಲ ಬರೊಂದಿಜ್ಜೆರ್ ವೀಡಿಯೋಗು ದಾದ ಮಲ್ಪುನು ಏಪ ಬರ್ಪೆರಂದು ಗೊತ್ತುಜ್ಜಿ ನಿಕ್ಲೆನ ಎದುರುಗೆ ಇಂಟರ್ವ್ಯೂ ಮಲ್ಪೊಡು ಮಸ್ತ್ ಆಸೆ ಇತ್ತುಂಡು ಆರ್ ಬರ್ಪುಜೆರ್ ಐತ ಬಗ್ಗೆ ಆರ್ನ ಒಪ್ಪಿಗೆ ದೆತ್ತೊಂದು ಯಾನೆ ವೀಡಿಯೋ ಮಲ್ತೊಂದುಲ್ಲೆ ನಮನ ಅನೆಟ್ ಎಂಚ ಉಂಡು ಅಂಚನೆ ಆಪುನು ಕೆಲವು ಲವ್ ಮಲ್ತೆ ಮದಿಮೆ ಆವೊಡೊಂದು ಇಜ್ಜಿ ಲವ್ ಮಲ್ಪಂದೆ ಮದಿಮೆ ಆಂಡಲ ಪ್ರಾಬ್ಲಮ್ ಇಪ್ಪುಂಡೆ ದಾಯೆ ಪಂಡ ಎಂಕ್ಲ ಕೆಲವು ಸ್ಟೋರಿಲು ಪೂರ ಎಂಕ್ ಕಣ್ಣೆದುರು ತೂತುನವು ಪಂಡ ಒಂಜಿ ಜಾಬ್ ಇತ್ತುಂಡಲ ಅಕ್ಲ ಮನಸ್ಸು ನೆಮ್ಮದಿ ಇಪ್ಪುಜಿ ಕಣ್ಣಾರೆ ತೂತುನು ಪೂರ ಸ್ಟೋರಿ ಪನ್ಪುಜಾನ್ ಯಾನ್ ಚೂರು ಪನ್ನೆ ಆತೆ ಕೆಲವು ಜನ ಎನ್ನುದಿಪ್ಪೆರ್ ಲವ್ ಮಲ್ತುಂಡ ಅಂಚ ಗಲಾಟೆ ಆಪುಂಡು ಲವ್ ಮಲ್ತು ಮದಿಮೆ ಆವೊಡುಂದು ಇಜ್ಜಿ ಗಲಾಟೆ ಬರ್ರ ನಿಜವು ಫ್ಯಾಮಿಲಿ ಒಂಜಿ ಏನಲ ಚೂರು ಗಲಾಟೆ ಇತ್ತುಂಡ ಅವು ಇಡೀ ಒಂಜಿ ಉದ್ದ ಮಾಲಿನ್ಯ ಆದ್ ಪೋಪುಂಡು ಮನುಷ್ಯನ ಆತೆ ಬೊಕ ದಾಲ ಇಜ್ಜಿ ಐಕೆ ಪನ್ಪುನು ಒರಿ ಎಂಕ್ಲೆಗ್ಲ ಒಂಜಿ ಲವ್ ಸ್ಟೋರಿ ದೈಕೊಂಡ ರಿಲೇಷನ್ನೇ ನಮಕ್ ಪುದರ್ ಬೊರ್ಚಿ ಊರು ಬೊರ್ಚಿ ಆನನ ಪುದರ್ಲ ಪನ್ಪುಜಿ ಪೊನ್ನನ ಪುದರ್ಲ ಪನ್ಪುಜಿ ಮಸ್ತ್ ಎಲ್ಪ್ ಮಲ್ತ ನಮ್ಮಡ ಒಂಜಿ ಪನ್ಪೆತೆ ರಿಲೇಷನ್ ಆಯಿನ ಬೊಕ್ಕ ನಮ್ಮಡ ಒಂಜಿ ಲವ್ ಸ್ಟೋರಿ ಪಂದ್ ಇಪ್ಪೆರ್ ಅಕ್ಲು ನಮ್ಮಡಕ್ಕೆ ಲವ್ ಮಲ್ತ್ ಇಪ್ಪುಜೆರ್ ಮೈನ್ ಒಂಜಿ ತಪ್ಪು ಬೊಕ ಪೂರ ಆಯಿನ ಬೊಕ ಎಂಕ್ಲೆಡ ಬತ್ತ್ ಪಂಡ ಎಂಕ್ಲು ದಾದ ಮಲ್ಪುನೈಕ್ ಎಂಕ್ಲು ಸಪೋರ್ಟ್ ಮಲ್ಪುನಾತ್ ಸಪೋರ್ಟ್ ಮಲ್ತಿಪ್ಪ ನಮನ ಗ್ರಾಚರ ಹಾಲನಗ ಅವು ಎಂಚಿನ ಆಪುನ ಎಂಚಿನ ಪೋಪುನಂದು ಪನರ ಆಪುಜಿ ಐಟ್ಲ ಮಸ್ತ್ ಗಲಾಟೆಡ್ ಎಂಕ್ಲೆನೇ ತಿಕ್ಕದ್ ಪಾಡ್ಯೆರ್ ಅಕ್ಲೆನ ದಾಯೆ ಅಂಚ ಇಂಚ ಅಂದ್ ಆ ಟೆನ್ಷನ್ ಪಿದಾಯಿ ಬರೊಡಂಡ ಮಸ್ತ್ ಟೈಮ್ ದೆತ್ತೊಂದ ನಿಜ ಪನೊಡಂಡ ಲವ್ತ್ ವಿಷಯಡ್ ಸಪೋರ್ಟ್ ಮಲ್ಪರೆ ಪೋಯಿನೇನೆ ಬೊಕ್ಕ ನಾಯ್ದು ಕಡೆ ಆಪುನು ಅಕ್ಲು ಬೊಕ್ಕ ಲೈಫ್ ಅಕ್ಲೆನ ಲೈಫ್ ಸೆಟ್ಲ್ ಆದ್ ಬೊಕ್ಕ ಅಕ್ಲು ಎಡ್ಡೆಡ್ ಇಪ್ಪೆರ್ ಎಂಕ್ಲು ಎಂಕ್ಲೆನ ಲೈಫ್ ಮೂಲು ಅಲ್ಲೋಲ ಕಲ್ಲೋಲ ಆವೊಂದಿಪ್ಪುಂಡು ಅವು ಒಂಚೂರು ಆಲೋಚನೆ ಮಲ್ಪೊಡು ಒಂಜಿ ವೀಡಿಯೋ ತೂಯರತ್ತ ತೂಯಿನಕ್ಲು ಚೂರು ಆಲೋಚನೆ ಮಲ್ಪೊಡು ಬೊಕ್ಕ ಸಂಬಂಧ ಇಜ್ಜಿ ಅಂಚ ಕುರಿ ಬೊಕ್ಕ ಸಂಬಂಧ ಇಜ್ಜಿ ಪನ್ಪೆರತ್ತ ರಿಲೇಷನ್ ಪನ್ಯಾನ್ ಕುರಿ ಬೊಕ್ಕ ಸಂಬಂಧ ಇಜ್ಜಿ ಆರೆಗ್ಲ ಎಂಕ್ಲ ಅಂಚ ಪೂರ ಪನರೆ ಬಲ್ಲಿ ಅವು ಏರೇ ಪಂತೆ ದಾದಂದ್ ಅಕ್ಲೆ ವೀಡಿಯೋ ತೂಯೆರ್ನ ಗೊತ್ತಾವು ಓಲಾಂಡಲ ಎಡ್ಡೆಡ್ ಇಪ್ಪಡಂದು ಎಂಕ್ಲ ಆತ್ನಟ್ಟುನು ಅಂಚ ಒಂಜೇಟ್ ತತ್ತುಂಡು ಪಂಡ ಕುಡೊಂಜಿ ಅಂಚನೆ ಆದ್ ಕುಡೊಂಜಿ ಲವ್ ಸ್ಟೋರಿ ಅಂಚನೆ ಐಕ್ಲ ಪೋಯಿ ಎಂಕ್ಲು ಸಪೋರ್ಟ್ ಮಲ್ತ ಸಪೋರ್ಟ್ ಮಲ್ತ ಐತ ವಿಷಯಡ್ಲ ಎಂಕ್ಲು ಎಂಕ್ಲೆ ದಾಯೆ ಅಂಚ ಇಂಚ ಎಂಕ್ಲೆ ಮಿತ್ತೆ ಗಲಾಟೆ ಅಪವಾದನೆ ಪಾಡ್ಯೆರ್ ಅವು ಎನ್ನ ಲೈಫ್ ಲಾಂಗ್ ಮರಪರೆ ಸಾಧ್ಯನೆ ಇಜ್ಜಿ ರಡ್ಡ್ ವಿಷಯಡ್ಲ ಒಂಜಿ ಫಸ್ಟ್ ದಾಯಕ್ಲ ಆತನೇಕ್ಲ ಮದ್ಮೆ ಆತುಂಡು ಸೆಕೆಂಡ್ ದಾಯನಕ್ ಅಡೇಗ್ ಅಡೇಗ್ ಎಂತ ಪನ್ಪೆರ್ ಅಕ್ಲು ಆತೆರ್ ಮದ್ಮೆ ಆತೆರ್ ಅಕ್ಲು ಮದ್ಮೆ ಆದ್ ಎಡ್ಡೆಡ್ ಇಪ್ಪೆರ್ ಅಂಚ ಅತ್ತ್ ಹೆಲ್ಪ್ ಮಲ್ದಿಜೆರ್ ಹೆಲ್ಪ್ ಮಲ್ದಿಜೆರ್ ಹೆಲ್ಪ್ ಮಲ್ದಿಜೆರ್ ಲೈಫ್ ಲೈಫ್ ಪನ್ಪೆರದ ಐಕ್ಕೋಸ್ಕರ ಪನ್ನಿ ಒಂಚೂರು ಅರ್ಥ ಮಲ್ತೊನೊಡು ಒಂಚೂರು ನಮ ಓಲ್ ತತ್ತಂದ್ ಅವ್ಲು ತೆರಿಯೊನೊಡು ಒಂಜಿ ಗೌರವ ತಿಕ್ಕುನೈಕೆ ತಿಕ್ಕೊಡು ಗೌರವ ಪೂರ ಕಂಟಿನ್ಯೂ ಆದ್ ಎಂಕ್ಲೆ ಗೌರವ ತಿಕ್ಕೊಡು ಯಾನ್ ಪನ್ಪುಜಿ ದಾಯೆ ಗೊತ್ತುಂಡ ಅಕ್ಲಕ್ಲ ಸ್ಥಾನಗು ಅಕ್ಲಕ್ಲ ಮರ್ಯಾದೆಗ್ ಅವು ಗೌರವ ಕೊರೊಡೆ ದಾಯೆ ಪಂಡ ಎಂಕ್ಲೆಗ್ ಕಷ್ಟ ಬೈದಿನಕ್ಲೆಗ್ ಗೊತ್ತುಂಡು ಎಂಚ ಕಷ್ಟ ಬೈದ ವಾ ಪರಿಸ್ಥಿತಿಡ್ ಇತ್ತ ಇತ್ತೆ ಎಂಚೊಲ್ಲ ದುಂಬು ಎಂಚೊಲ್ಲ ನಮ ಎಂಕ್ಲೆಗ್ ಮಾತ್ರ ಗೊತ್ತು ಬೊಕ್ಕ ಆಲ್ ಅಂಚ ಪಂತೊಲು ಇಂಚ ಪಂತೊಲು ಕೆ ಬೊಕ್ಕ ಬ್ಯಾಡ್ ಕಮೆಂಟ್ ಪಾಡ್ರೆ ಅಧಿಕಾರ ಇಜ್ಜಿ ದಾಯೆ ಪಂಡ ಕೇನುನಾರ್ ಎಂಕ್ಲೆನ ಎನ್ನ ಹಸ್ಬೆಂಡ್ ಉಲ್ಲೆರ್ ಆರ್ ತೂಪೆರ್ ಜವಾಬ್ದಾರಿ ಪೂರ ಆರ್ ಆರೆ ತೂಪೆರ್ ಬೊಕ್ಕ ಒರ ಕೇಂದ್ ಎಂಕ್ಲೆ ಮಿತ್ತ್ ಎನ್ನ ಪುದರ್ ಹಾಲ್ ಮಲ್ಪೊಂದು ತೂಯಿನಕ್ಲೆನ ಯಾನ್ ಗೆನ್ಪರ್ಲ ಗೆನ್ಪುಜಿ ಯಾನ್ ಯೂಟ್ಯೂಬ್ ಮಲ್ಪುಲೆಕ ಪಾಪ ಪಾಪಲ ಬೋಡು ಜೋರ್ಗು ಜೋರ್ಲ ಬೋಡು ನಮನ್ ಇತ್ತೆ ದಾಲ ಮಲ್ಪೆತೆ ಇತ್ತದ ಕಾಲ ಅಂಚ ಒಂಜಿ ವಿಷಯ ಓಲ್ ಸಮಾಧಾನ ಬೋಡು ಅವ್ಲು ಸಮಾಧಾನ ಬೋಡು ಇಪ್ಪೊಡಿ ಓಲ್ ಮರ್ಯಾದೆ ಕೊರ್ಪೆರ್ ನಮ ಅವ್ಲ ಮರ್ಯಾದೆ ಕೊರೊಡು ಆಪುಂಡು ಮರ್ಯಾದೆ ನಮಕ್ ಕೊರ್ದುಂಡ ತಂಕುದು ಪೂರ ನಮಲ ಒಂಚೂರು ರ್ಯಾಶ್ ಆವೊಡು ಆಪುಂಡು ಅಂಚ ನಮಕ್ ಒಂಜಿ ಕೈಟ್ ಚಪ್ಪಲಿ ದಟ್ಟುಂಡ ಒವ್ಲ ಆಪುಜಿ ರಡ್ಡ್ ಜನ ರಡ್ಡ್ ಕೈಟ್ ಚಪ್ಪಲಿ ದಟ್ಟುಂಡ ಮಾತೆರೆಗ್ಲ ಕೇನುಂಡು ದಾಯೆ ಪಂಡ ನಮನ ಕಷ್ಟ ಸುಖ ಪಂಡ ಬೊಕ್ಕ ಗೊತ್ತು ಬೋಡುಂದು ಯಾನ್ ಪನರೆ ಇಷ್ಟ ಪರ್ಪೆ ಆತೆ ಓಲಾಂಡಲ ಅಕ್ಲ್ ಎಡ್ಡೆ ಇಪ್ಪಡ್ ಎಂಕ್ಲೆಗ್ ಇತ್ತೆ ಪಂಡ ಕಾಲ್ ಆಡ್ ಮೆಸೇಜ್ ಆಡ್ ಬಾರಿ ಕಡಿಮೆ ದಾಯ್ತ ಪನ್ಪಿನ ಐಕ್ ಲವ್ ಮಲ್ಪುನಗ ಸಪೋರ್ಟ್ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಲೆ ಲವ್ ಅಂದಕ್ಕ ನಿಕ್ಲು ಬೊರ್ಚಿ ನಿಕ್ಲು ಬೊರ್ಚಿ. ನಿಕ್ಲ್ನ ಗತಿ ಇಜ್ಜಿ ನಿಕ್ಲ್ನ ಗತಿ ಇಜ್ಜಿ. ನಿಕ್ಲು ಏರಾ ದಾನ್ನ ಏರಾ ದಾನ್ನ. ನಿಕ್ ದಾತ ಪನೊಡು. ಆತ್ ಬಂಗ ಬೈದಿನಕ್ಲೆಗ್ ಮಾತ್ರ ಗೊತ್ತಿಪ್ಪುನು ಲೈಫ್ಡ್ ಏರೆ ಕಷ್ಟ ಉಂಡು ಅಕ್ಲೆ ಗ್ಯಾರಂಟಿ ಗೊತ್ತುಂಡು. ಕಷ್ಟ ಇಜ್ಜಂದಿನಕ್ಲೆ ನಿಜ ಎಂಕ್ಲು ಏನ ಪಂಡಂಡಲ ಅಕ್ಲೆ ಅರ್ಥ ಆಪುಜಿ. ಈರೆನ ದಾದಂದ್ ಎನ್ನಿಯೆರ್ ಆತೆ.